ಮಾತೆರೆಗ್ಲ ಸೊಲ್ಮೆಲು ಬಂದುಲೆ ಯುಗನು ಬುಡ್ದು ಯುಗಕ್ಕೂ ಬತ್ತಿಲೆಕ್ಕನೆ ಪಂಡ ಒಂಜಿ ಯುಗರ್ದು ಕೊಡೊಂಜಿ ಯುಗಕ್ಕೂ ಬರ್ಪಿಲೆಕ್ಕನೆ ನರಮಾನ್ಯನ ಬದುಕಿಡ್ಲ ಒಂಜಾತಿ ಎತ್ತುವ ಸಲಾಣಿಕೆ ದುಂಬುದ ಯುಗೊಟ್ಟು ನರಮಾನ್ಯನ ಎತ್ತರ ಅಂಚನೆ ದೇಕಿ ಎತ್ತಿತ್ತನ ಅವು ಯುಗೋನ್ ಬುಡ್ದು ಕೊಡೊಂಜಿ ಯುಗಕ್ಕೂ ಬಂದಾಗ ಅವು ಕಡಿಮೆ ಕಡಿಮೆ ಒಂದು ಬತ್ತನಿಗೆ ಅಂಚನೆ ನರಮಾನ್ಯನ ಔಸಲ ಕಡಿಮೆ ಒಂದೇ ಬತ್ತನಿಗೆ ಇನಿ ನಮ್ಮ ಸುರುತ್ತ ಕೃತಯುಗೊಂತು ಉಣಂದಾಂಡ ಇನಿತ್ತ ಕಲ್ಜಿಗೊಂತು ಉಣಂದಾಂಡ ನರಮಾನ್ಯನ ದೇಕಿಡುಪ್ಪರೆಯವು ಅತ್ತೊಂದ ನರಮನ ಔಸುಡುಪ್ಪರೆಯವು ಮಸ್ತಿ ಎತ್ವಸಲು ಆತನಿಗೆ ಸಾವಿರ ಸಾವಿರ ವರ್ಷ ಬದುಕೋದು ತೆರಿಗೆ ಕೃತಯುಗೊಟ್ಟು ಅಂಚನೆ ದ್ವಾಪರ ಯುಗೊಟ್ಟು ಇತ್ಯದ ಕಲ್ಜಿಗೊಟ್ಟು ನರಮನಿ ಹೆಚ್ಚು ಹೆಚ್ಚ 120 ವರ್ಷ ಬದುಕರೆ ಸಾಧ್ಯ ಅನ್ಪೇರು ಅಂಡ ಹೆಚ್ಚಾದ ನರಮಾನಿ ಕೇಂಡೊನ್ನು ದೇವೆರಡ ಎಂಗೊಂಜು 100 ಕಾಲ ಸುಖಮುಖನು ಕೊರ್ದು ಎಡ್ಡೆ ಆರೋಗ್ಯನು ಕೊರ್ದು ಬದುಕಾಲೆ ಅಂದು ಅಡಿ ನೀ 100 ವರ್ಷ ಬದುಕಿನ ಕಲೆಯನ್ನು ತೂತಿನೇ ಭಾರಿ ಕಮ್ಮಿ ಆತನ ದೇಪಣ್ಣ ನೀ ಬೀಸದ ಬದುಕಡು ನಮ್ಮಲ್ಲ ನರಮಾನಿ 45 ವರ್ಷ ಅನಗನೆ ಈ ಜಾನ್ಯನ ಸೀಕು ಸಂಕಡೊಲ್ಲಡು ನರಲೊಂದುಪ್ಪೆ ಬರಲೊಂದುಪ್ಪೆ ಅಂಚಾತ್ರ ನರಮನಿ 10 ವರ್ಷ ಬದುಕಂಡನೆ ಮಲ್ಲ ಪಂಪಿಂಚಿತ್ತಿನ ಈ ಕಾಲೋಡು ನಮ್ಮಲ್ಲ ಅಂಚಿತ್ತಿನ ಈ ಕಾಲೋಡು ಇನಿಕ್ಲ ಎನ್ಪ ಸ್ವಲ್ಪ ವರ್ಷ ಕರೆದು 100ಕ್ಕೆ ಕೈತಲಾತಿನ ಜನಕ್ಲೇನು ನಿಕಲ ದುಂಬದಿಕ್ಕಡು ಪೊಲಬ್ ಮಲ್ಪೊಡು ಅಕಲ ಬದುಕದ ಆ ಔಷಧ ಗುಟ್ಟುನು ನಿಕಲೆಗೆ ಪೊಲಬ್ ಮಲ್ಪೊಡು ಪನ್ಪಿನ ದಿಟ್ಟಿಡು ನಮ್ಮ ಟಿವಿ ಉಂಡು ಮಲ್ದಿನ ಚಿತ್ತಿನ ಲೇಸು 100 ಕೈತಲ್ದ ಜವನೀರು ಆ 100 ಕೈತಲ್ದ ಜವನೀರು ಪನ್ಪಿನ ಲೇಸನ್ನು ಉಂಡು ಮಲ್ಪನಾಗ ಕುಡಂಜಿ ಆಸೆ ಆಯ್ತಂದು ಅವು ಇನಿಕಾನಾಗ ನಮ್ಮ ಮದ್ಮೆಲೆನ್ ತೂಪ ಇನಿತ ಮದ್ಮೆ ಒಡೆ ಮುಟ್ಟ ಇತ್ತದನ್ ಪಂಡ ಮದ್ಮೆ ಅದು ಒಂಜಿ ವಾರದೊಲೈಡೆ ಆ ಬರ ಕೊರ್ಪಿನ ಚಿತ್ತಿನ ಪಂಡ ಡೈವರ್ಸ್ ಕೊರ್ಪಿನ ತೂಪ ಅನ್ನ ನಮ್ಮ ತುಳುವೆರ್ನ ಬದುಕು ಅಂಚು ಎತ್ತುಜಿ ಮದ್ಮೆ ಹಿಡಿದು ಬೊಕ್ಕ 25 ವರ್ಷ 5 ವರ್ಷ ಅಲ್ಪ ವರ್ಷ ಎಲ್ಪ ವರ್ಷ ಎಲ್ಲ ಒಟ್ಟಿಗೆ ಬದುಕಿದಿನ ಒಜಾತ್ ಕತೆಗಳು ನಂಕೊಂಡು ಅವು ಇನಿಕಾನಾಗ ಕತೆ ತೆಲೆಕ ತೋಜರೆ ಅವು ಅಂಡ ಇನಿಕ್ಲ ಕೆಲವು ಕಡಿಟ್ಟು ಅಂಚಿತ್ತಿನ ಜೋಡಿಲೆ ನಮ್ಮ ತೋರ ಸಾಧ್ಯ ಪಣು ಮದ್ಮೇದ 5 ವರ್ಷ ಅಲ್ಪ ವರ್ಷ ಎಡ್ಡೆಡೆ ಒರಿಯೊಗರಿ ಪೇರ ನೀಡ್ದಲಕ ಸಂಸಾರ ನಡಪವನೆನ್ನು ತೋಂದುಪ್ಪ ಅಂಚಿನ ಕಲ್ಲೆಲ್ಲ ಪೊಲಂ ಮಲ್ಪುಡು ಪಂಪಿನ ಆಸೆ ಎಂಕಲೆಗಿತ್ತನು ಬಹುಶಃ ಇನಿತ್ತ ಈ ಸಂಚಿಡ ರಡ್ಲ ಒಂಜೆ ಪುರ್ತುಡು ಮೂಡ್ದು ಬರಂದು ಬಂದಲೆ ಕುಡಂಜಿ ವಿಶೇಷ ದಾದಾಂದು ಪಣ್ಣಂದಾಂಡ ಈತ ನೆಟ್ಟ ಈ ಒಂಜಿ ಲೇಸಿಗೆ ಬೆತೆ ಬೇತೆ ಕಡೆಕ್ಬೋದು ಅಕಲ್ನ ಪೊಲಬ್ಲೇನ್ ಮಲ್ತು ಕೊರಂತ ಅಂಡ್ ಇನಿ ಒಂಜಿ ವಿಶೇಷ ದಾದಾಂಡ ಎನ್ನನೆ ಕುಟುಂಬದ ಒಂಜಿ ಇಲ್ಲಡೆಗೆ ಬರ್ತದೆ ಎನ್ನನೆ ಅಜ್ಜರ್ನ ಅಂಜನೆ ಅಜ್ಜಿನ ಪೊಲಬ್ ಮಲ್ಪನ ಚಿತ್ರ ಒಂಜಿ ವಿಶೇಷವಾದ ಯೋಗ ಭಾಗಿಯನ್ನೇ ಒದಗದು ವಿದರು ದಾಯಕ್ ಪಂಡ ಎನ್ನ ಅಮ್ಮನ ತಮ್ಮಲೆ ಪಂಡ ಎಂಕ ಅಜ್ಜರು ಆರೆಗೆ ಇನಿಕನಗ 87 ವರ್ಷದ ಇಂಜಿದನು ಅಂಚನೆ ಆರು ಕೈಪತ್ತಿನಾರ ಯಜಮಾಂದಿ ಉಮಾವತಿ ಶೆಟ್ಟಿ ಅಕಲ್ನ ಮದುಮೆದ ಬದುಕಿಗೆ ಬಾಂಧವ್ಯೋಗು ಇನಿಕಾನಾಗ 54 ವರ್ಷದ ಇಂಜಿದನು ಇನಿ ಅಕುಲು ಭಿನ್ನಾದಿ ಕೆಡ್ಕೊಳ್ದೇರು ಅಕಲೇನು ಭಕ್ತಿ ಎದುಕೊಂದಲ್ಲ ಬಂದಲೆ ಭಿನ್ನಾದಿ ಕೆಡುಪುನ ಅಕುಲು ಬೇತೇರ್ಲತ್ತು ಅಡ್ಡೆ ತೆಂಕಲ್ಲು ಸಂಜೀವ ಪಿ ಶೆಟ್ಟಿ ಅಂಚನೆ ಉಮಾವತಿ ಎಸ್ ಶೆಟ್ರು 2 ಜನಲ್ಲ ನಿಕಲ ಮಾತೇರ ಪರ್ವಾದ ಮೋಕೆಡೆದುಕೊಂದಲ್ಲ ಸುರುಗಾದಿರಡಕ್ಕೇನು ದಾದ ಬಂದು ದುಂಬು ದಾಖಲೆಗೆ ಈ ಏಪ ಪುಟುದಿನಿ ಬಂದಿನಕ್ಕೆ ಲೆಕ್ಕ ಇಜ್ಜಿ ಬರ್ತ್ ಸರ್ಟಿಫಿಕೇಟ್ ಇತ್ತದ ಕರಮಕಲ್ ದುಂಬು ಎಂಚ ಇರೆಗೆ ಈರ್ನ ಗೊತ್ತಿದ್ದ ಪ್ರಕಾರ ಏತ್ ವರ್ಷ ಎನ್ನ ಒಂದಕ್ಕೆ ಹೆಂಗ್ ಪುಟುದನ ಒಂದಲ್ಲ ಇದು ಇಜ್ಜಿ ಈ ಲೆಕ್ಕಡು 82 ವರ್ಷ ನೆನಪಿನ ಒಂದಿಟ್ಟು ಮಲ್ತೊಂದುಂಡು ತಿರುಜ ಆಂಡ ಇನ್ನು ಮುಟ್ಟ ಒಂಜಿ ಸಂಸಾರನು ಒಟ್ಟು ಎನ್ನ ಒಂಜಿ ಅಪ್ಪನ ಜೋಕುಲೇನು ಆಗಲಿ ಒಟ್ಟು ಒಂದು ಒಡನಾಡು ಎಂಕುಲು ಎಂಕಲ್ನ ಜೋಕುಲು ಮಂದಿ ಒಡನಾಟ ಮಲ್ತೊಂದು ಇತ್ತೊರ್ದು ಎಂಕುಲು ಅಂಡ ಇತೋರ್ತು ನನದ ಸಂಗತಿ ಗೊತ್ತಿಜ್ಜಿ ಇತೋರ್ತು ಎನ್ನ ಚೀನ್ಪಿನ ಭಾಷೆ ಎಂಕಲ್ನ 62 ಪಲ್ಯಲ್ಲಾಡು ಪಲ್ಯಲ್ ರಂಗ್ ಬರ್ಮಲ್ಲಿ ಏರ ಅನ್ನಲ್ಲ ಪಂತಜೇರು ಅಂಚೆನೆ ನನ್ನ ಒಂತ ದಿನ ಎನ್ನ ಪೋಪಿನ ಅಂಚೆನೆ ಪೋಡು ಅಂಪಿನ ಏನು ದೇವರಡ ಭಾರಿ ನಟೊಂದುಲ್ಲ ಇತ್ತೆ ಪೋಪಿನ ವಿಷಯ ಆಯ್ತು ನಂಗೆ ಓಡ್ತೀನಿ ಎಂಚ ಬದುಕುನು 85 ಸ್ವಲ್ಪ 100 ವರ್ಷ ಈರ್ನ ಬದುಕದ ಗುಟ್ಟು ಬಲ್ಲ ಈರೇ ಪಂಡ 82 ವರ್ಷ ಅಂಡ್ ಬದುಕುನ ವಿಷಯ ಅವು ಹೆಚ್ಚಿಗೆ ನಂಗೆ ಸ್ವಲ್ಪ ಸಾಧ್ಯ ಜೀವನ ಮಲ್ತೊಂದು ಇತ್ತು ನೆಟ್ಟು ಬದುಕಿದ ಒಂಜಿದ್ದು ಶಿವಾಯಿ ಬಕ್ಕದಲ್ಲ ವಾನಮ್ಮದ ಸೀಕ ಒಂದು ಇತೊರ್ತು ಇದ್ದಲ್ಲ ದಾಂತಿನೇ ಭಾಗ್ಯ ಅಂತ ಬಂದು ಪಣ್ಯಾರ ಉಂಡೈಟ್ ಅಲ್ಲಿ ಇವ್ರು ಬಾರಿ ಮಲ್ಲ ಕೆಲಸದಾರ ವಿಶೇಷವಾದ ಬಾರಿ ಮಲ್ಲ ಬೆನ್ನಿದ್ದಾರೆ ಒಂದು ಖಾಲಿ ಯಾನ್ ಪಂಡ ಇರ್ನ ಪುಲ್ಲಿ ಬನ್ನಿಂದ ಆಪುಡು ಅಂಚೆ ನೆಟ್ಟದ ಊರ್ದ ಕುಲು ಅತಂದನ ಮಾತೆಲ್ಲ ಪನ್ನಿನ ಚಿತ್ತಿನ ಒಂಜಿ ಪಾಚಾರ ಒಂದೇ ಬಗ್ಗೆ ಇರ್ನ ಬೆನ್ನಿದ ಬದುಕು ಎಂಚ ಶುರು ಅವೆ ಯಾನು ಎನ್ನ ಸಾಧಾರಣ 14 ವರ್ಷಡು ಯಾನ್ ಶುರು ಮಲ್ದ ಸಾಗೋಳಿಗು ಇದ ಮುಟ್ಟಲ್ಲ ಇತ್ತೆ ಒಂದು ಇಜ್ಜಿ ಕೈಗೆ ಬುಡ್ದುಜ್ಜಿ ಇನ್ನಿಕಲ ಮುದ್ದೆಲ್ಡೆ ಇರಲೆ ಅವು ಎಂಕ್ ಭಾರಿ ಮಲ್ಲ ಸಂತೋಷ ತೂಪಿನಗಲೆಗಲ ನಿಗಲೆಗೆ ಬರ್ಪಿನಗಲೆಗಲ ಅವು ಮಲ್ಲ ಸಂತೋಷ ಅವೇ ಸಂತೋಷನೇ ಏತ್ ಪುಲೆ ಮಲ್ತು ಅಂತಾರೆ ದೇಪಂಡ ದುಂಬ ಇತ್ತದ ಲೆಕ್ಕ ಅಂದಿಜಿ ಎರು ಕಟ್ಟದು ನಲ್ಪನು ದಪ್ಪುನು ಇತ್ತದೆಲ್ಲ ಕಟ್ಟಿಲ್ಲ ಎರು ಕಟ್ಟದು ದಪ್ಪುನ ಹೊರ್ತುಡು
5 ಎಕರೆ ಜಾಗ ಸಾಗುವಳಿ ಮಲ್ದೆ ಜನ ಮಲ್ತದಿಲ್ಲ ಮಲ್ಪಂದಲ್ಲ ಎನ್ನ ಕೈತೆ ಎನ್ನ ಜೀವ ಹೊರಡೆ ಅನ್ನ ಮಲ್ತೊಂದು ಇತ್ತಲ್ಲ ಇತ್ತೆ ಜನ ದಾಂತೆ ಅಲ್ಲ ಮಲ್ತೊಂದು ಇತ್ತೆ ಅಂಡ್ ಅವು ಇತ್ತ ಮಾತ ಕಾಲ ಬದ್ಲಿ ಆತಂದು ಪೋತನು ಏತು ಬುಲೆ ಮಲ್ತಂತಾರೆ ಮೂಜುಬುಳೆ ಎಲ್ಲ ಮಲ್ತೊಂದಿತ್ತೆ ನೈತನಟ್ಟು ಧಾನ್ಯ ಪ್ರವಾಡ ಅಂತಾರೆ ಧಾನ್ಯ ಕಾರ್ತಿಕ್ ಬುಳೆ ಸುಗ್ಗಿ ಒಂದು ಮೂಜುಬುಳೆ ಎಲ್ಲ ಮಲ್ತೊಂದಿತ್ತೆ ಬುಕ್ಕ ತೋಟ ಅವು ಮತ್ತೆ ಅಲ್ತಡೆಗೆ ಆ ಒಂದು ಮಲ್ತೊಂದಿತ್ತು ಇತ್ತೆ ಪುರ ಗೋಡೆ ಕಿನ್ಕಂಡೆ ಯಾವ ನೀರು ಬರ್ಕೊಂಡು ಪಂಪದ ವ್ಯವಸ್ಥೆ ಉಂಟು ಪಂಪದ ನೀರಿನ ಕಾಲು ಹುಡುಕುನಾಗ ಮುಲ್ಪ ಪನೆ ಯಾನ್ ತೂತ ಎನ್ನ ಕಾಲು ರೂಟ್ ತಂದಿಟ್ಟು ಮೂಜಿ ಪಣೆ 4 ಪಣೆನೇ ಕಲಿಯು 4 ಪನೆಟ್ಟೆ ನೀರು ಬೈತದು ಮರಿಗಲ ಬಣ್ಣ ಮಾತ್ರ ಉಂಜಿ ತಿಂಗಳು ರಜೆ ಈ ಆಟಿ ಮಾತ್ರ ಸೋಣ ಶುರು ಹಾಕೊಂಡು ಅಂಚೆನೆ ಅಂಚೆ ಅದು 4 ಪನೆಟ್ಟು ನೀರು ಹೋಯ್ತದೆ ಈ ಬೋಡತಿ ಸಾಗೋಳ್ ಅಲ್ತಡೆ ಹೆಂಗೆಲ್ಲ ಮಲ್ತದೆ ಇಡೀ ಕುಟುಂಬದ ಜೀವನ ಮಲ್ಪ ಒಂದಿತ್ತ ದೇವರ ಸಹಾಯ ಎಂಕಲ ಹೆಂಚ ಮಾತು ಇತ್ತನು ಇನ್ನಿತ್ತ ಪರಿಸ್ಥಿತಿ ಅವು ಪಂಡ ನೀರ್ದನ ಸೌಕರ್ಯ ಉಂಟು ನಲ್ಲುಂಡು ಪಂಪ್ ಉಂಡು ಲೈಟ್ ಉಂಡು ಪೂರೆಲ್ಲ ಉಂಡು ಅಂಡ್ ಅವೇನು ಮಲ್ಪ ನಡೆ ಮುಟ್ಟದ ಶಕ್ತಿ ಕಮ್ಮಿ ಆತನು ఒక కుడంజి సంగతి ಬಹುಶಃ ಈ ಜಾಗದ ಬಗ್ಗೆ ಇಟ್ಕೊಂಡು ಅಂಡ ಕಂಡೊಲ್ಲ ಬಾರಿ ದೂರ ದೂರ ಹೌದಲ್ಲ ಕೆಲವು ಮೈಲ್ ನಮ್ಮ ಕೇತ ಕಟ್ಟೊಂದು ತುಂಬೊಂದು ಬರೋಡು ಅತಂದನ್ನೇ ಎರಲೆಂಗ್ ಕಟ್ರೆ ಕೊನೋಡು ಒಂದು ಪುರ ಹಾಕಲುಡು ಜನಪುರ ಎಂಚ ಒಂದು ಅದಾಗ ಕಂಡೋಲತೆ ಎತ್ತಿ ಒಂದು ದೂರ ತಿನ್ನಡಲ ಜನ ಎಂಕುಲು ಲೆತ್ತಂಡಕ್ಕೆ ನೀರಗಟ್ಟ ಲೆತ್ತಂಡಲ ಈ ರಪ್ಪ ಎಂಕಲ್ ಒಡನಾಟೋಡು ಕೆಲವು ಜನ ಬರೋದಿತ್ತೇರು ಇತ್ತೇರು ಅಂಡ ಈ ಜಾಗ ಸಂಬಳದ ಮಜೂರದ ಲೆಕ್ಕನೆ ಅದಾಗದ ಎಂಕಲ್ನ ಪಣ್ಣೆಲ್ಕನೆ ಅದ ನಡತದ ಪೋತರು ಇತ್ತದ ಕಾಲ ಸ್ಥಿತಿ ಎಂಗಲೆ ಉಮಲ್ ಪರ್ಲ ಇಜ್ಜಿ ಆತೆ ಇತ್ತ ಬಹುಶಃ ಬಿಜಾಪುರದ ಕಲೆಂಗೆ ಬಿಜಾಪುರದಾಗಲೇನು ಒಲ್ತಾಗಲ ಕಾಣತ್ತದು ಇದು ಅವಲ ಇತ್ತ ಕಾಣತ್ತಂಡಲ ಓಲ್ ಉಲ್ಲೇರ ತಿಕ್ಕುಜೇರು ಬಯ್ಯಾನಗಲೆ ಕೊರ್ರೆ ಬಾರಿ ಕಷ್ಟ ಬರುತ್ತೆ ಬಹುಶಃ ಇರೆಗ್ಲ ಆದರ್ಶ ಕೃಷಿಕ ಬನ್ನೆಂಚಿತ್ತಿನ ಪುಗಾರ್ತೆ ಮಾನದಿಗೆ ಪ್ರತೀಕದ ಕಾಲೋಡು ಅಂಜದಾಲ ಅಂತ ಬೆನ್ನಿದ ಒಂದೆಂಚ ಬೆನ್ನಿದ ಒಂದೆಟ್ಟು ಪೋಯ್ನೊಂದೆಟ್ಟು ಅಲ್ಪ ಒಂಜಿ 2-3 ದಿನದೆಟ್ಟು ಫಂಕ್ಷನ್ ರೆಡಿ ಮತ್ತೆ ಪನ್ನೊಂದು ಇತ್ತೇರು ಮೇರೆ 2 ಸಾಗುವಳಿದಿಂದ ಎಟ್ಟು ದುಮ್ಮುಲ್ಲೇರು 2 ಕೃಷಿಯಿಂದ ಎತ್ತೋಗ್ಲು 32 ಸಂದಾಯ ರಿಪೋರ್ಟ್ ಮಲ್ತು ಕೊಂತೇರು ಯಾನೇ ಪಂತೆ ಎನ್ನ ಪುದಾರ್ ಪಾಡ್ಬಿಡ್ತೀನಿಗಳು ಕೇತಿರೋತ್ಸವ ಮಲ್ತದು ಮೂಲ ಜಾಗಡೆ ಮಲ್ದೇರು ಒಂದ್ಸರ್ತಿ ಅಗ್ರಿಕಲ್ಚರ್ ತಗೊಳ್ಳು ಬರ್ತದ ಇಟ್ಟು ರಿಪೋರ್ಟ್ ಬೈದನು ಇತ್ತ ಏತು ಗಂಟೆಗೆ ದುಂಬುದು ಇತ್ತ ತಮನ್ನತ್ತು ದುಂಬು ಈರು ಬೆನ್ನ ಕೊಡ್ತಾರೆ ಈರ್ನ ಜವನಾದಿಗಿಡ ಏತು ಗಂಟೆ ಎಲ್ಲ ಕೊಂತಾರೆ ಎಂಚಿನ ಬರ ಮಲ್ತಾರೆ ಅದಾಗ ಯಾನು 3 ಗಂಟೆ ಎಲ್ಲ ಕೊಂಬತ್ತೆ 3 ಗಂಟೆಗೆ ಆ 3 ಗಂಟೆ ಟೈಮ್ ಇತ್ತಲೇ ಲಕ್ಕು ಎಚ್ಚರಿಕೆ ಆವಡ ಆಪುಂಡೆ 3 ಗಂಟೆ ಲಕ್ಕಜಿಂದ ಅಂಡ ಎನ್ನ ಕಾಂಡದ ಬೇಲೆ ಆಪುಜಿ ಕಾಂಡ 7 ಗಂಟೆದೊಳ ಈಗ ಮೂಜಿಗೆ ಬಂದಿಟ್ಟು ನೀರು ಅವಳು ಅಲ್ತು ಬೊಕ್ಕ ಎರಲೇನ ಇಲ್ಲದ ಬೇಲೆ ಜನಜ್ಜಿ ಅಮ್ಮೇರಲು ಅಪ್ಪೆಲ್ಲ ಇತ್ತಲೆಕ್ಕ ಉತ್ತೀನಿ ಆತೆ ಬೊಕ್ಕ ಮತ್ತೆ ಇತ್ತೇರು ಅಂಡ್ ಆಗಲಾಗಲ ಪೋತೇರತೆ ಬಂದಲೆತ್ತೆ ಎನ್ನ ಅಜ್ಜರ್ ಸಂಜೀವ ಶೆಟ್ರಂಜ ಪಾತ್ರೆ ಬಂದಿರು ಪುಲ್ಯ ಕೊಲೋಗು 3 ಗಂಟೆಗೆ ಲಕ್ಕೊಂತೆ ಅಂದು ನರಡು ಕಾಂಡೆ ಒಂದು ಒಂಜಿ ಸಂಗತಿ ಉಂಡು ನೆತ್ತಪಿರೋಡು ಬೇಗ ಜೆತ್ತದು ಬೇಗ ಲಕ್ಕುನವೇ ಆರೋಗ್ಯದ ಗುಟ್ಟುಗೆ 3 ಗಂಟೆ ಪಂಡ ಒಂಜಿ ಲೆಕ್ಕೊಡವು ಬ್ರಾಹ್ಮಿ ಮುಹೂರ್ತ ಪಂಡಲ್ಲ ತಪ್ಪ ಅಂದ ಹಿಡಿದು ಒಕ್ಕ ಬ್ರಾಹ್ಮಿ ಮುಹೂರ್ತ ಶುರುವಾಪುಂಡು ಬ್ರಾಹ್ಮಿ ಮುಹೂರ್ತಡು ಲಕ್ಕಣಂದಾಂಡ
ವಿಶೇಷವಾದ ಲಾಭಲುಂಡು ದಯಪಂಡ ಆ ಪೊರ್ತುಡು ಶುದ್ಧವಾಯಿನಂಚಿತ್ತಿನ ಆಮ್ಲಜನಕನಂಕ ತಿಕ್ಕೊಂಡಿಗೆ ಮೂಕುದ ರಡ್ಡು ಒಟ್ಟೆಡ್ಲ ಆ ಆಮ್ಲಜನಕರು ಒಯ್ತೊಂಡ್ರೆ ಸಾಧ್ಯ ನಾವು ಕಾಂಡದ ಬ್ರಾಹ್ಮಿ ಮುಹೂರ್ತದ ಪೊರ್ತರು ಮಾತ್ರ ಅಂಚ ಆ ಪೊರ್ತುಗು ಲಕ್ಕಣದ ನಕಲಿಗೆ ವಿವಿಧ ರೀತಿಯ ಸೀಕ ಸಂಕಟ ಬರ್ಪುಜಿಗೆ ಲಕ್ಕದ ಮನ್ಪಂದೆ ಕುಲ್ಲುಜರು ಆ ಪೆತ್ತ ಕೈಕಂಜ ಅತ್ತಂದಾಂಡ ಐಕ ಬೋಡ್ಬೋಡಾಪಿನ ತಯಾರ್ಲೇನ ಪುರ ಮಲ್ಪುನ ಒಂದು ನಮ್ಮ ವಿವಿಧ ರೀತಿಯ ಯೋಗಕ್ಕೂ ಕಮ್ಮಿ ಆಯ್ತು ಬೆನ್ನಿದ ಕಂಡುಡು ಕೆಲಸ ಮಲ್ಪನ ಕಲೆಗೆ ಖಂಡಿತವಾದ ಸೀಕು ಬರ್ಪೂಜಿ ಪಂದು ತೆರಿದಿನ ಕುಲ್ಪಂತೇರು ಅಯ್ಯನ ನಿಜ ಮಲ್ತು ತೋಜಾದೇರು ಈ ರಡ್ಡು ಜನ ಅಕಡ ಕುಡಲಾತ ಪಾತ್ರ ಕತೆ ಮಲ್ಪ ಐತೆ ಒಟ್ಟಿಗೆ ಅಲ್ಲರಿತ್ತನು ಅಲ್ಲರ ಬಗ್ಗೆ ಅಲ್ಲರ ಬಡಿಯ ಐತ ಬಗ್ಗೆ ಇಟ್ಟು ಬಂದೆ ಎಲ್ಪತ್ತೈನೇ ಇಸಿಡು ಅಲ್ಲರ ಬಡಿಯ ಅಲ್ಲರ ಪಡೆದ ಐಟಪ್ಪಲ್ಲ ಬೇಲೆ ಮತ್ತೊಂದು ಕೆಲವು ವರ್ಷ ಇಟ್ಲ ಇಟ್ಲ ಇತ್ತ ಪನೆ ಮಗು ಪರೆ ಬರೆಯರು ಪನೆ ಪನೆಟ್ಟು ನೀರು ಪರೆ ಮಗು ಪರೆ ಪೂರ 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 ಮಲ್ತೊಂದು ಐಕೂರ ಜನ ತಿಕ್ಕೊಂತಾರೆ ಜನ ನೆಕ್ ಅಲ್ಲರ ಜನನೇ ಇತ್ತಿಜರು ಪನೆಕ್ ಮಾತ್ರ ಒಂಜಿ ಎರಡು ಜನ ನೀರು ಪರೆ ಮಾತ್ರ ಅದಾಗ ಹೆಂಗ್ ಪಂಪ್ ಬರ್ತದೆ ಐಕ ಹಲ್ಲರ್ದು ತಗ ಅಂಚಿನ ಬಾರು ಮೆಪ್ಪುನ ಬಾರಿ ಮೆಪ್ಪುನ ಅವು ಐದು ಗುಮ್ಮು ನಾವು ನೆಟ್ಟು ಇಲ್ಲಾಡು ಬಾರ್ ಮೇಪು ಅರಿತ ಮುಡಿ ಕಟ್ಟೋದು ಹೆಂಗ್ ಒಂಜೆ ಗಂಟೆದಲ್ಲ ಆವಡು ಮಧ್ಯಾಹ್ನ ಅರಿತ ಮುಡಿಯಲ್ಲಿ ಇರು ಕಟ್ಟೋ ಯಾನೆ ಪೂರ ಯಾನೆ ಯಾನೆ ದಿನಕ್ಕೆ ಎರಡು ಮುಡಿ ಅರಿವಿ ದಿನ ಮುದ್ದಿ ಮುಡಿ ಕಟ್ಟು ದಿನ ಇರ್ತದೆ ಯಾನೆ ಕಟ್ಟು ಬೇತೆ ಊಪುರ ಕೆಲಸ ಮಲ್ತಾರೆ ಬೈತ ಮುಟ್ಟೆ ಕಟ್ಟುನು ಅವು ಪೂರ ಸಾಗೋಳಿ ಮಲ್ತಾನೆ ಇಲ್ಲಾಡು ಮಾತೆಲ್ಲ ಆವಡ್ದೆ ಪೂರಗ ಸುಬ್ಲ ಐನ್ ಕೇಂದ್ರ ಜಂಕ್ ಪೂರ ಕಲ್ಪಾದೆ ರಾಮೇರು ಪೂರ ಕಲ್ದೆ ಒಂಜೆಲ್ಲ ಬಾಕಿ ಬಿತ್ತು ಕಂಡ ಬಿತ್ತುನೋ ಈ ಬೈತ ಮುಟ್ಟೆ ಮುಟ್ಟುನೋ ತುಪ್ಪೆ ಬಾಡ್ನೋ ಈ ಬಿತ್ತ ಮುಡಿ ಅರಿತ ಮುಡಿ ಕಟ್ಟುನೋ ಇನ್ನು ಪೂರಾ ಏನ ಆಮೇಲೆ ಕೂತಿ ಮಲ್ಪರ ಕೇಂಜಿರಿ ಈ ಮಲ್ಕೋಡು ಮಲ್ ಅಟೊಟ್ಟು ಮಲ್ಪಾದೆ ಶಾಲೆ ಪೋತು ಜರಪಗ ಶಾಲೆಗೆ ಪೋತು ಜರಪಗ ಶಾಲೆಗೆ ಪೋತಿನ ಆತ ಜಂಗಲ್ ದುಮ್ಮದ ಶಾಲೆ ಮೂಲ ನಂದು ಕುಡುತ್ತೀನಿ ಅವ್ರು ಇತ್ತೀನಿ ಎಲಿಮೆಂಟ್ರಿ ಶಾಲೆ ಬಂಗದ ಶಾಲೆ ಬರ್ತ ಬಂದಾಗ ಅರಮಡ ಬರ್ತದೆ ಅಂಕಲು ಶಾಲೆ ಕಲ್ತೀನಿ ಬೊಕ್ಕ ఆయన పన్నెండు అయితే ఇచ్చావు ಇಲ್ಲ ಬನ್ನಾಗ ಹೆಂಗಲ್ಲ ಬಿರಳಿ ತುಂಟಿ పొయ్యేడు ಬರೇ ಪಾವನ ಹೆಂಗಲ್ಲ పొయ్యేడు ಬರೇ ಪಾವನ పొయ్యేడు ಬರೇ ಪಾವನ ಅಕ್ಷರ ಬಂದ್ರೆ ನಮ್ಮ ತೋಡೈನ ಸಂಗತಿ ದುಂಬು ಏತು ಬಂಗೋಡು ನಮ್ಮ ಹಿರಿಯ ಕುಲ పొయ్యేడు ಬರೆಯೋದು ಅವೇನು ಕೂಡ ಅಂಚೆನೆ ಎಲ್ಲ ಕಲ್ತೊಂದು ಪೋಡು ಕಲ್ತೊಂದು ಬದಿಯ ಕುಡೊಂದು ಬಿರಲಿ ಪನ್ಪೇರು ಎಲ್ಲ ಮಾತ್ರ ಬನ್ನಾಗ నేను ಮೂಜ್ ಅಕ್ಷರ ಕಲ್ತೊಂದು ಬರ್ತೆರಡ ಎಲ್ಲ ಕುಡೊಂದು ಬಿರಲಿ ತೆರವ ಆತ ಬಂಗ ಇತ್ತು ಬರ್ತಾ ಬಂದಾಗ ಆರಾಮ ಮಾಡೋದು ಜೈಟ್ ಬಂಗದ ಮುಲ್ತ ಮಾಡಿದ ಶಾಲೆ ಅವು ಬರ್ತಾ ಬರ ಬೇಗ ನೆಜ್ಜಿ ಐಕ ಕಾಂಟ್ರಾಕ್ಟ್ ತಗೊಂಡು ಬರ್ತದ ಮಲ್ಪುನು ಐಕ ಒಂದು 10 ಕ್ಲಾಸ್ ಲೆಕ್ಕ ಹೋಗಿ ಐನುಂಡು ಮಾಸ್ಟರ್ ಪಂಪಾರ ಬೆವ್ರಿ ಐನ ಕ್ಲಾಸಿಗೆ ಓರಿ ಮಾಸ್ಟರ್ ಒರಿ ಮಾಸ್ಟರ್ ನಿಂದ ಯಾರ ಪ್ರೈವೇಟ್ ಡೌಗಳು ಮಲ್ಪು ಪಂಡಿತರ ತಗೊಳ್ಳು ಅವು ಮಲ್ತದ ಅವನ್ ಕೋಡಿಗಳು ಅವು ಎಂತ ಎಂಕಲೆ ಬರೆಪಿನವರು ನೆಲಟ್ಟು ನೆಲಟ್ಟು ಬರೇ ಪಾಡುವರು ಪೂರ ಕಾಂಡ್ಲಾಕ ಬರ್ತಿರಕ್ಕ ಅವ ಕ್ಲಾಸ್ ಒಜ್ಜೋಕ್ಲಿ ಅವು ಬರೇ ಪಾಡುವರು ಅವೇನು ಐಕೆ ಮಂಜಿಟ್ಟಿ ಗುಗುರೊಂಜಿ ಪೊಂಗರಟದ ಕಾಯಿ ಮತ್ತೆ ಇಲ್ಲಾಡ್ದೆ ಅಂಕಲ್ ಕೊಣೋದು ಐಕೆ ದಿವೋಡು ಅವೇನು ತೂವರೆ ಬರ್ಪೇರು ತೂವರೆ ಮನ್ನ ಐಟ್ ಸಮ ಎತ್ತಿನ ಅಡೆಗೆ ವಿಜಿನ ಕುಡಿಂಜಿ ಬಿಟ್ಬಿಡ್ಪೇರು ಇತ್ತದಗಲೆಗ್ ಪೆಟ್ಟು ಜಿಲ್ಲಾಡ್ ಕೂರ್ಪಾಲೆಲ್ಲ ಕೂರ್ನ ನಡ ಇಲ್ಲಾಡ್ ಗಿಡ ಮರ್ಪೇರು ಅದ ಎಂಕಲೆ ಇಲ್ಲಿ ಪನರೆ ಜಿಲ್ಲಾಡು ಬತ್ತಿ ಬಿಟ್ಟ ಕೂಡ ಬರ್ತದೆ ಇಲ್ಲಾಡ್ ಕೊಟ್ಟು ಪೆಟ್ಟೇ ಗುರುದಿನ ಸರಿ ಇರ್ ಬೇಗ ಲಕ್ಕುನ ಬಂಡೇರು ರಾತ್ರಿಗೆ ಏತ್ ಹೊರ್ತು ಜೆತ್ತು ಅಂತಾರೆ ರಾತ್ರಿ ಎರಡು ಮರದಲ್ಲಿ ಜೆತ್ತು ಅಂಚನೆ ಆರೋಗ್ಯದ ಕುಡುಂಜಿ ಗುಟ್ಟಿ ಅಂತ ಸುಮಾರು ಸರ್ತಿ ಪಂಡೆ ನಮ್ಮ ತಿಂಪಿನ ಒನಸು ತಿನಸು ಸರಿಯಾಣಂದ ಸೀಕ ಸಂಕಟ ಬರ್ಪುಜಿ ಈರ್ನ ಅತ್ತ ನನ್ನಿಕಲ ರಡ್ಜಂತ ಹೆಂಗೆ ನೋಡ್ತು ತಿಂಪಿನ ತಿನ್ಪಾಟೆ ಎಂಚ ಕಾಂಡದ ಮಧ್ಯಾಹ್ನ ಅಂಜನ ರಾತ್ರಿ ಒಂದು ಕಾಂಡ ಬೇಗ ಚಾತ ಒಣಸು ಚಾ 10-11 ಗಂಟೆ ಗಂಜಿ 2 ಗಂಟೆ ಒಂದೊಂದು ರೂಪದ ಒಣಸು ಎಡಮ ಗಂಟೆ ಒಣಸು ಎಡಮರಕ್ಕೆ ಜಪ್ಪುವನೆ ಇತ್ತೆಲ್ಲ ಅಂಚನೆ ಮೀನು ಮಾಸ ತರಕಾರಿ ಮೀನು ಮಾಸ ಒಂದು ಬಂದಲೆ ಅಂಚಂದು ನನ್ನ ಅಜ್ಜರು ಸಂಜೆ ಶೆಟ್ರು ಖಾಲಿ ಬೆನ್ನಿ ಬೆಂತಿನ ಮಾತ್ರ ಆತು ದೈವಾರಾಧನದ ಕಲಟ್ಲ ಒಂಜಿ ವಿಶೇಷವಾದ ಬೆಂತಿನಾರು ದೈವಲೆಗೆ ಮಧು ಪಂಪಿನ ಮಧ್ಯಸ್ಥರಾದ್ಲ ಲೆಪ್ಪುದ ಜಾಗಗೆ ಓಕೊರ್ಪಿನ ಗುರ್ಕಾರೆ ಆದ್ಲ ದೈವದ ರಾಜಾದ ಕಲಟ್ಟು ಆರು ಬೆಂತಿನಾರು ಐತ ಬಗೆಟ್ಲ ಅರಡಕ್ಕೇನ್ಗ ಮಧ್ಯಸ್ಥರಿಗೆ ಅಂದಿಟ್ಟು ಬೇತ ಕಡೆಗೆ ಬೇತೆ ಹೋಪುಜಿ ಮೂಲ ನಮ್ಮ ಕಂಬರ ಸಾನೋಡು ಅರಂತ ಜಿಮಾ ಸಾನೋಡು ಎಂಗಲ್ಲ ಕುಟುಂಬದ ದೈವಡು ಅಗಲೇ ಮತ್ತೆ ಜನತೆ ಬಂಗ ಹಾಕೊಂಡು ಸಿಕ್ಕೂಜಿ ಅಟ್ ಎಂಕಲು ಯಾನೆ ಅನ್ನಲ್ ತುಪ್ಪ ಒಂದು ಅವನು ಎಂಚ ಕಲ್ತೀನಿ ಮದಿಪು ಬಂತಿನೊಬ್ಬರು ಎಂಚ ಕಲ್ತಾರೆ ಮದಿಪು ಎಂಚ ನಮಗೆ ಹಳ್ಳಿದ ವಾಡಿಕೆ ಪ್ರಕಾರ ಮದಿಪು ಮಲ್ಲ ಶಬ್ದ ಎಂಕಲೆ ಮತ್ತೆ ಕಲ್ತಿಜಿ ಅಂಚ ಇತ್ತೆಲ್ಲ ನಡ್ತಂದ ಇತ್ತೆಲ್ಲ ನಡ ಕೋಡೆಲ್ಲ ನಡತಂದು ಇತ್ತ ಆನಿದ ಕಾಲೋಗಲ ಇನಿತ ಕಾಲೋಗಲ ತೂನಾಗ ಇಂಚ ಪುರ ಇರೇ ವ್ಯತ್ಯಾಸ ವ್ಯತ್ಯಾಸ ಇತ್ತ ದುಂಬುದ ಕಲ್ನ ಲೆಕ್ಕದ ಪ್ರಕಾರ ಎಂಕಲು ಒಂದಿಲ್ಲ
ಇತ್ತದೇ ಆಗಲ್ಲ ಮತ್ತೆ ಕೆಲವು ಕಲ್ತದ್ದು ಬಂದು ಮಧು ಮಾತ ಪಾಂಡನ ಬರ್ಪಿ ನಡೆದವರು ಒಂಚೂರು ಎಂಗಲೆಗೆ ಬರ್ಪುಜವು ಬಕ್ಕೊಂಜಿಂಡವು ಬೇಗ ನಂದು ಆಗಲು ಸಂಪಾದನೆಗೆ ಬರ್ಪಿ ನಡೆದವರು ಆಗಲು ಮಸ್ತ್ ಮಸ್ತ್ ಕಲ್ತು ಮರಡೋಪ ಜನಕ್ಕೆ ಮೆಚ್ಚೋಡು ಜನ ಮೆಚ್ಚಿಗೆ ಬರ್ಪುಣು ನಾನಾಗ ಅಂಚೆನೆ ಪಂಡ ಮಾತ್ರ ಆಗಲು ಲೇಪುನು ಬರ್ಪೇನೆ ಇನ್ನು 9 ಸಾವಿರ ಕಾಂಡ ఇది దైవారాధన తోడుందనాలి ఖాళీ మధ్య పొందత్తు దుంబుದ ದೈವ ನಿಷ್ಠೆ ಕಳ್ಳ ಇತ್ತ ಕಮ್ಮಿ ಆತನ ತೋಜುಂಡ ಇತ್ತದಗಲ್ಲ ಅತ್ತಂದನ ಖಾಲಿ ಆಡಂಬರನೆ ಎಂದು ತೋಜುಂಡ ದಾಲಜಿತ್ತ ಅಂಚೆನೆ ಉಂಟು ಅಂಚನೆ ಅಂಚೆನೆ ಉಂಟು ಬೊಕ್ಕ ದುಂಬುದ ಬದುಕುಗಳ ಇತ್ತದ ಬದುಕುಗಳ ಏನಂದ್ರೆ ಇಷ್ಟ ದುಂಬುದ ಪರಿಸ್ಥಿತಿಗಳ ಇತ್ತದಕ್ಕೆಲ್ಲ ಮಸ್ತ್ ವ್ಯತ್ಯಾಸ ಮಸ್ತ್ ವ್ಯತ್ಯಾಸ ಹಗಲು ಇತ್ತೆ ಕೋಲ ಕಟ್ಟು ಗೋಲ ಅಂತ ಬನ್ನಿ ಒಟ್ಟು ಹಗಲು ಕಸು ಮಲ್ಪುನಗುಲ್ಲ ಉಳ್ಳೇ ಇರತ್ತ ಅಗಲ ಮಸ್ತ್ ಉಂಟು ದುಂಬುದ ಅಗಲ ನಮ್ಗೆ ಲೆಕ್ಕ ಒಂಜಿ ಲಿಮಿಟೆಡ್ ಒಂಜಿ ಅಗಲು ಪಾತೆರೊಂದು ಲೆಪ್ಪು ನೆಕ್ಕು ಬರ್ಪಿ ನೆಕ್ಕು ಪಾತೆರ ನೆಕ್ಕು ಕ್ರಮ ಉಂಟು ಇತ್ತೆ ಅಂಚೆದಾಲ ಇತ್ತೆ ಅಗಲು ಎದಾಗ ಬರ್ಪ ಪಂಪೇರು ದಾನಿ ಮನ್ಪೇರು ಬಂದ ನಂಗೆ ಇತ್ತೆಲ್ಲ ಗೊತ್ತು ಇತ್ತೆ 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 ಬಂದು 2 ಪಕ್ಕ ಮನ್ಪುಜಾರೋಗ್ಲೆ ಅಂಚನಿತ್ತ ಕೂಡ ನಮ್ಮ ಬೆನ್ನಿದ ಬದುಕು ಬೋಪುಣ ನಂಡ ಐತೆ ಪೂರ ಮಿಷಿನ್ ಬೈತಂಡ್ರಿ ತುಂಬ ಪೂರ ಕೈ ಟೈಮಲ್ಲಿ ಪಡು ಬರಿದೆ ಎಪ್ಪುನಪ್ಪರೆ ದಪ್ಪುನಪ್ಪರೆ ಅವತ್ತಂದಂಡ ತುಂಬುನ ದರ್ಪುನ ಪೂರ ಐತೆ ಪೂರ ಮಿಷಿನ್ ಎಡ್ಡೆ ಅಂದು ತೋಜನೆ ಹಾಳಂದು ತೋಜನೆ ಮಿಷಿನ್ ಪೂರ ಇತ್ತ ಕೈ ದರ್ಪರೆ ತುಂಬರೆ ಅದಾಲ ಮಿಷಿನ್ ಬತ್ತದ ಬಾರ್ಕ್ ಅಂತ ದಿಂಜದ ಖಾಲಿ ಕಾಟ್ನ ಒಂದು ಕೊಯ್ಪಿನ ಮಿಷಿನ್ ಬತ್ತಂಡ ಆಗಲ್ ಪೂರ ಮಲ್ತು ಜಾಲಗ ಬರ್ಪಿನಡೆ ಮುಟ್ಟದ ಜಾಗತ್ತೇನೆ ಬೇಕು ಪೂರ ಕೊಯ್ದಕ್ಕಂತ ಜಾಲ ಪಾಡುವೇರು ಜಾಲಿಗೆ ಪಾಡುವೇರು ಅವನ್ ಮಲ್ಲ ಸುಖ ಆತನಿತ್ತೆ ಎಂಕಲಿಗೆ ಬೆನ್ನಿ ಬೆಂಡ್ರದಲ್ಲ ಹೆಚ್ಚ ಬಂಗಜ್ಜಿ ಪುರ್ತುರು ಅತಿಗಿನಿಂದ ದುಂಬುದ ಬುಲೆ ಇತ್ತೆ ಬರ್ಪುಡೆ ದುಂಬುದ ಬುಲೆ ಇತ್ತೆಲ್ಲ ಬರ್ಪುಡು ಬರ್ಪುಜೀನ್ ಪಾತ್ರ ಸುಲ್ಲವು ಆಂಡ ಐತೆ ಮಾತ್ರ ಆಯ್ಕ ದುಂಬುದ ಆತು ಪ್ರಯತ್ನ ಬೆನ್ಪುಜೆ ದುಂಬು ಮೂಜಿ ಸರಿ 4 ಸರಿ ದತ್ತದ ನಮ್ಮ ಏರಲೆ ದತ್ತದ ಬಿಂದಿನ ಕಂಡ ಐಟ್ ನನ್ನ ಉಗುಳ ಉಜ್ಜೆ ಇತ್ತದ ನಾವು ಪೋಯಿ ಮಗಲಿ ದುಡುಗರು ಹೊಡತ್ತ ಸಾರಗಟ್ಲೆ ಗಂಟೆಗೆ ಐಕ ಹತ್ರ ಅದು ಹೊರ ಇರುವಳ್ಳೆ ನಡ್ತಿನ ಕಾಯ್ದಾತಂಡು ಬಿತ್ತು ಮತ್ತೆ ಇತ್ತ ಇರಗೆ 82 ವರ್ಷ ಅಡವಂಡಾರ ಇತ್ತೆಲ್ಲ ಕಂಡದ ಕೆಲಸ ಮಲ್ಪರ ಇತ್ತೆಲ್ಲ ಕಂಡದೊಂದು ಗೋಪುರ ಕೆಲಸ ಅಲ್ಪಾರ ಬರಿಗಡೆ ಪತ್ನೆಗ್ಬೋದು ಇತ್ತು ಇಂತೆ ಎಂಜಿ 1-2 ವಾರ ಇತ್ತು ಶಿವಾಯಿ ಕಂಡದ ಬುದಿಯಲ್ಲಿ ನಾನು ಫೋನ್ ಕುಲ್ಲುನೇ ಬರಿ ಕಡ್ಪುನು ಅತ್ತಂದ ತಾರದ ಮುದಿಯಲು ಪೂರ ಪೂರ ಅವತ್ತೆ ಇತ್ತಲ್ಲ ಪೊಂದೆ ಕುಲ್ಲು ಮುಡಿಪುರ ಕಟ್ಟುವಾರ ಇತ್ತಲ್ಲ ಮುಡಿ ಕಟ್ಟರೆ ಮುಡಿ ಐಜಿತ್ತ ಕಟ್ಟರೆ ಮುಡಿಯಲ್ಲ ಜಿ ಬೈತ ಮುಟ್ಟ ಕಟ್ಟರಲ್ಲ ಜಿ ಬೈತ ಮುಟ್ಟ ಆಲ್ಕೊಂಡು ಪಾಡುವರು ಇದು ಪುಂಪುಡತ್ತೆ ಅವುಜ್ಜಿ ಒಂಜೊಳ್ಳೆ ಇತ್ತನಂದ ಇತ್ತೆಲ್ಲ ಕಟ್ಟೋಲಿ ರೇ ಮುಡಿ ಕಟ್ಟರೆ ಅವನೈತಿ ಇತ್ತೆ ಬಗ್ಗುನ ನಾಡೆ ಮುಟ್ಟ ಶಕ್ತಿ ಇಜ್ಜಿ ಕಮ್ಮಿ ಆಯ್ತದೆ ಕಾರ್ ಬಗ್ಗುಜಿ ಕಾರ್ ಬಗ್ಗಂದಿನ ಒಂಜಿ ಬಗ್ಗ ಮಲ್ಲ ಮಿಸ್ಟೇಕ್ ಕಾರ್ ಮುಡಿ ಕಟ್ಟರೆ ಕಾರ್ಲ ಬಿರ್ಲ ಸಮ ಬಗ್ಗುಡು ಇತ್ತೆಲ್ಲ ತೂವರ ಗಟ್ಟಿ ಮುಟ್ಟಲ್ಲ 82 ವರ್ಷದ ತೂವರ ತೂಪಿನಗಲೇ ತೊಂದರೆ ದುಂಬು ಬರ ಇಂಜಿನ ಸೀಕದಲ್ಲ ಅಂಚ ಬೈದಿನ ದುಂಬು ಸೀಕ ಬಾರಿ ಕಮ್ಮಿ ಬೈದಿಂದ ಒಂಜಿ ವರ ಜರತ ಒಂದು ಸೀಕ ಶಿವಾಯಿ ಜರ ರಡ್ಸಂದ ಬತ್ತದ ಬೈಟ್ ಬರಿಂದ ಐಕ್ ಬರ ಏನಾಯ್ತು ಅಂತಾರೆ ಕಸಾಯ ಎಂದು ಬರ ಕೊಡಿ ಮಾಡ್ದು ಬರ ಅದ ಕಸಾಯ ಎಲ್ಲ ಮಲ್ತಿಲ್ಲ ಬೊಕ್ಕ ಟ್ರಾಕ್ಟರ್ಗಳ ಮಾತ್ರ ಮಲ್ತದಲ್ಲ ಬೊಕ್ಕ ಎಂಕ ಬೊಕ್ಕಲ ಒಂಜಿ ಆತಂದ ಅದನ್ನಂಡ ದುಂಬು ಈ ತೆಂಕಲ್ ಅಕ್ಕಿ ಆಗಲು ಮತ್ತು ಉಪ್ಪುನಾಗ ಈ ಜರ ಬತ್ತಿ ಬೆಟ್ಟಿಗೆ ಅದನ್ನ ಕಷಾಯದ ಇದು ಕೊರಪಿ ನಾನು ಆ ಕಷಾಯದ ಇದು ಕೊರನೆ ಉಂಡಾತ ಆ ಕಷಾಯ ಅವು ಅದಗನೆ ಬೆಗತ್ತದ್ದು ಜರ ಬಿಡುವುದು
ಇತ್ತ ಈರು ಮೇರ್ನ ಕೆಲಸ ಹೋಗು ಬೆನ್ನಿದ ಕೆಲಸ ಹೋಗು ಪರ ಯಾವತ್ತೊಂದನೆ ಪೆದೆ ಪೆದೆ ಕೆಲಸ ಹೋಗು ಆ ರೀತಿ ಸಾಕಾರ ಕೊರಂತಾರೆ ಆ ರೀತಿ ಅಟೀಲು ಮಲ್ತು ಪಾಡಂತಾರೆ ಪಿದೆ ಕೆಲಸ ಇಂಚಂದು ಅಂತಂತಾರೆ ಉಲಾಯ್ದಾನೆ ಕೆಲಸ ಉಲಾಯ್ಡೆ ಬೋಡ್ತಿನತ್ತ ಕೆಲಸ ಓಡ್ತಿನತ್ತ ಉಂಡತ್ತ ಬೆನ್ನಿದ್ದು ಇಲ್ಲದೆ ಅವನೇ ಮತ್ತೆ ಮಲ್ತೊಂದು ಒಂದು ಕೈ ಕಜ್ಜಿಲೆ ತಂದ್ಕೊಂಡು ಈ ರೀತಿ ಗಂಟೆ ಎಲ್ಲ ಕೊಂತಾರೆ ಮೇರೆ ಮೂಜೆ 5 ಗಂಟೆಗೆ 5 ಗಂಟೆಗೆ 5 ಬೊಕ್ಕ ಇಂಚಿನ ಕೆಲಸ 5 ಗಂಟೆಲಿ ಹಾಕಿದ್ದು ಕೈ ಕಜ್ಜಿಲೆ ಬಾಜಲಿದ್ದು ಬೋದಿದ್ದು ಬೊಕ್ಕ ಉಲಾಯಿ ಬರ್ತದ್ದು ಬೊಕ್ಕ ಚಾ ಊದ್ದು ಬೊಕ್ಕ ಮತ್ತೆ ಮಲ್ಕೊಂಡು ಇತ್ತದ ಲೆಕ್ಕ ದುಂಬು ದಿನವಲ್ಲ ಅಡ್ಡೆ ಪುಂಡಿ ಬ್ರಹ್ಮಲ್ ಮಲ್ದ ಇತ್ತೆ ಒಂದಿನ ಕಡೆನೆ ಮುದ್ದಿನ ಮಲ್ಪುಂಡು ಪಿಜ್ಜಿ ಇದ್ದಿದ್ದು ಅದಾಗ ರಡ್ದಿನ ಕೊರಕ ಬೆನ್ನದೆಲ್ಲ ಅಡ್ಡೆ ಬೋಡುತ್ತೆ ಇದಲ್ಲ ಚಾತವಾಯಿಗೆ ಅದ ಮಲ್ತೊಂದು ಇತ್ತ ಬಕ ಇತ್ತೆ ಒಂಜಿ ಲಡ್ರ 2 ಜನ 3 ಜನ ಐದು ಚವಾಗಿ ಲಡ್ಲ ಇಜ್ಜಿ ದುಂಬು ಅಂಚೆ ಹತ್ತು 10-15 ಜನ ಇಜ್ಜಿ ಇಲ್ಲಿ ಇಜ್ಜಿ ಅಂಚೆ ಇಂಚ ನಿಗುಲ ಏನ್ ಬರೋದು ಅಂತ ಅದಾಗ ಮತ್ತೆ ಜನ ಮತ್ತೆ ಕೈದ್ ಮತ್ತೆ ಇತ್ತೇರತ್ತ ಮರ್ಮಲಲ್ಲೂ ಆಗಲು ಮತ್ತೆ ಪೂರ ಮಲ್ತೊಂದು ಇತ್ತ ಅದಾಗ ಉಂದುಲ ಆರಿಲ್ಲ ಮತ್ತೆ ಜಿಂಜಿ ಮಾಡಿದ್ದು ಇತ್ತು ಒಂದೆಂತ ಪಾಡು ಮಲ್ಪುನತ್ತ ಅಂಚೆ ಮತ್ತೆ ಮಲ್ತೊಂದು ಸವಲತ್ತು ನಂಕಲ ಸಮ ಆರೋಗ್ಯ ಎಲ್ಲ ಎದ್ದೆತ್ತೇನೆ ಮಲ್ದ ಇತ್ತೆ ಒಂಜಿ ಮಲ್ಪಾರ ಹಳ್ಳಿದ ಬದುಕು ಬಂಡ ಕುಡಂಜಿ ಒಂಜಿ ಕಡೆ ಇಟ್ಟು ನಮ್ಮ ಪೆತ್ತ ಕೈ ಕಂಜಿ ತಾಂಕು ನೈಕ್ ಬೋಡ ಪಜಿರ್ ಕನ್ಪಿನ ತಪ್ಪು ಗಡಪನ ಒಂದು ಪೂರ ಮಲ್ಪೊಡು ಅಂದೆ ಅವು ತಪ್ಪಡಪಡೆ ಯಾರನ್ನ ಪೋತೆ ಮಲ್ದೆ ಪಜಿರ್ ಕೊಯ್ತೆ ತಪ್ಪು ಗನದೆ ಐಗ್ಲೆ ಕಿದೆ ತಡಿಕೆ ಬಣ್ಣ ಬತ್ರ ಅವು ಮಾತ್ರ ಮಲ್ದೆ ಅಂತಾರೆ ಅಂಚನೆ ತಿನ್ಪಿನ ತೆನಸು ಬೋರ್ದಿನ ತೆನಸು ಅಂಚನೆ ಮಾತ ಮಲ್ತೊಂದು ಇತ್ತ ಪೂಲ ಆತದ ಮಾತ ಆತದ ಮಲ್ದ ಈರ್ಲೆ ಕೊಡು ಬದುಕದ ಗುಟ್ಟು ಯಶಸ್ಸದ ಗುಟ್ಟುದಾದೆ ಅಥವಾ ನನ್ನ ಆರೋಗ್ಯದ ಗುಟ್ಟುದಾದೆ ಆರೋಗ್ಯ ಇತ್ತೆ ಇತ್ತೆ ಇಜ್ಜತ್ತ ಇತ್ತೆ ಪೂರಲ್ಲ ಕೂತ ಇತ್ತೆ ಆರೋಗ್ಯ ಒಂಜಲ ಸಮಾಜ ಇತ್ತೆ ಅಂಡ ಒಂತ ಮಲ್ಪುನು ಒಂತ ಕುಲ್ಲುನು ಒಂತ ಜಪ್ಪು ದುಮ್ದಲೆಕ್ಕ ಹೂ ಮಲ್ಪರ್ಲ ಆಪುಜಿ ತಿನ್ಪಿನ ಆರೋಗ್ಯ ಎಲ್ಲ ಕಮ್ಮಿ ಆಗ್ತದೆ ಬಹುಶಃ ನಿಕಲ ಕೂಡ ಅರ್ಜೆಂಟ್ ಅಲ್ಲ ಏನಂಚಿದ್ದ ಕೂಲಿ ಇತ್ತೆಲ್ಲ ಗಟ್ಟಿ ಇತ್ತದೆ ಜೋಕುಲ ಕೂಲಿ ಪುರ ತಾಲೋಡು ಕುಜಲ್ ಒರೇನ ಮಂಡಿ ಇಡ್ಲ ಸರಿ ಕುಜಲು ಪೂಜ ಅಂಡ್ ಇನಿ ನಿಕಲ ಅರ್ಜೆಂಟ್ ಅಲ್ಲ ಈ ಪ್ರಾಯಡ್ಲ ಮದ್ಮೇದ 54 ವರ್ಷ ಅಂಡ್ ಬಂದಿರು ಅಂದೆ ಒಂದಿಂಚ ಒರಿ ಪಾಡ್ ಈ ಕುಜಲ್ ಪುರ ಕುಜಲ್ ಮತ್ತಲ್ಲ ಇತ್ತೆ ಬುಲ್ದಾತನತ್ತ ಬುಲ್ದಂಡ ಮೇಲೆ ಜುಂಡುತೆ ತಾಲ್ದಿ ಕುಜಲ್ ದಾಲು ಐ ಕೀನೆ ಪಾಡು ಅಂತಾರೆ ನಿಕಲ ದೇವಂಡ ಜನಕಲಿಗೆ ಇತ್ತೆ ದುಂಬು ತಾರದೆನ್ನೇನೆ ಇತ್ತೆ ಏನ್ ಮಂಡೆ ತಂಪೋಡು ಎಡ್ಮೆದೆನ್ನೆ ವಾಡು ಎಡಮೆದನ್ನ ಬೊಕ್ಕ ಕುಜಲ್ ಮಿಂದಾಲ ಬೋಪುಜಿ ಅವು ಮಾತ್ರ ಸಮಾಂಡು ಕೂಲ್ದೆತ್ತ ಒಂದು ಇದಮಟ ಸಮಾಂಡು ದನ ತೂಡು ಇಂಜಿನ ಸರಿ ಇನಿಕಲ ಪೂರ ಕೆಲಸ ಮಲ್ತೊಂದುಲ್ಲ ಕೆಲಸ ಮಲ್ತೊಂದುಲ್ಲೆ ತೀರ್ನಲಕದ ಕೆಲಸ ಮಲ್ತೊಂದುಲ್ಲೆ ಅಂಚನೆ ಜೋಕುಲ್ನ ಸಹಕಾರ ಅಂದ್ರೆ ಜೋಕುಲ್ನ ಅಂಚೆನೆ ಇತ್ತೆ ಜೋಕುಲ್ ಮತ್ತೆ ಪರ ಊರು ಬರ್ತದೆ ದುಂಬು ಕೈ ತಲುಪುನಾಗ ಆಗಲ್ಲ ಬೆಲೆ ತೆಜೆ ತೆಜೆ ಮತ್ತೆ ಮಲ್ತೊಂದು ಸರಿ ಈ ಕಾರ್ಯಕ್ರಮ ತೂಪಿನ ಜೋಕುಲಿಗೆ ಎಲ್ಲಿ ಪ್ರಯತ್ನಕಲೇ ದಾದ ಬಂಡ್ರೆ ಬೇಕವರು ಎಂಚ ಬದುಕೋಡು ಅದಕ್ಕೆ ಮತ್ತೆ ಮೊದಲು ನೀ ತೆಂಗಿನೇನೆ ಪುಳಜ್ಜಿ ಊರಾಗಲೇ ಕೊರಡುತ್ತ ಕನ್ನಡ ಆತ 5 ವರ್ಷ ಒಟ್ಟುಗು ನಿಗುಲು 5 ವರ್ಷ ಕರೀತದಾರ ಮದ್ಮೇದ ಅಂಚ ಇತ್ತದ ಜೋಕುಲಿಗೆ ಮದ್ಮೇದ ಒಂಜಿ ವಾರನೇ ಶುರು ಮಾಡ್ಬೇಕು ಯಾರು ಗಲಾಟೆ ಮಲ್ತೊಂಡ್ರೆ ನಾ ಆಯ್ತ ಮಟ್ಟ ನಿಂತೊಡ್ದು ನಮ್ಮ ಅವಳು ದಾಲ ಇತ್ತು ಮತ್ತೆ ಎಡ್ಡೆಡಿಲ್ಲ ಮಾತಿರ್ಲ ನಕಲೇ ದಾದ ಬನ್ ಪರಂದು ಆ ಗಲಾಟೆ ಮಲ್ತೊಂಡ ಜೋಕುಲಿಗೆ ದಾದ ಜೋಕುಲಿಗೆ ಅದರ ಪೆಟ್ಟು ಕೊರೊಂದುತ್ತುಂಡು ಬೊಕ್ಕ ದಾಲ್ಪುನು ಬೊಕ್ಕ ಬಜ್ಜಿ ಬೊಕ್ಕ ಕೊರೊಂದುಂಡು ಹೂವುಲು ಆಗ್ತಾನೆ ಇತ್ತದಲೆ ಕಾತು ಸ್ವೀಕಾರ ಇದ್ದಿದೆ ಗಂಜಿ ಹೂವು ನಂಡಲ ಆಗ್ತಾನೆ ಇತ್ತ ಮತ್ತೆ ಪಾಕ ಜೋಕುಲಿಗೆ ಹಾಪಣಂಚ ನಾವು ಮತ್ತೆ ಮಲ್ತೊಂದು ಮತ್ತೆ ಇರ್ತಾವೆ ದಸರಾಗಳಿದ್ದು ಮೊದಲೇ ನಿಕುಲ್ ಕೇನೊಂದಲ್ಲರು ಅಡ್ವೆ ನಂದಿಕೂರು ತೆಂಕಲ್ಲದ ಸಂಜೀವ ಪೀಶರ್ನ ಪಾತ್ರ ಕತೆ 82 ವರ್ಷದ ಇಂಜಿದಲ್ಲಿ ಮದುವೆದ 54 ವರ್ಷ ತೋರ್ತೆ ಮುಗಿದನು ಪೊರ್ಲುದ ಸಂಸಾರ ನಡಪ ಒಂದೊಲ್ಲೆರು 2 ಜನ ಆಣುಲು 2 ಜನ ಪುಣ್ಣುಲೆ ಜನ್ಮ ಕೊಡ್ತಿನ ಆರು ಇತ್ತೆಲ ಜೋಕುಲ್ ಬಾಲ್ ನೊಟ್ಟು ಎಡ್ಡೆ ಪೊರ್ಲುಡಿ ಇಡೀ ಕುಟುಂಬನ ಪತ್ತೊಂದು ನಡಪ ಒಂದೊಲ್ಲೆರು ಅಂಚಿತಿನ ಸಂಜೀವ್ ಶೆಟ್ರಿಗೆ ಕೊಡಲಾತ್ ಆರೋಗ್ಯನು ಯೋಗ ಭಾಗ್ಯನು ಸುಖ ಸಂಪತ್ತನ್ನು ನಮ್ಮ ಮಿಂಚಿತಿನ ದೈವದೇವರು ಕೊರಡು ಪಂದ ಪನೊಂದು 100 ಕಾಲ ಇಂಚಿನ ಪೊರ್ಲುಡೆ ಆ ಸಂಸಾರ ನಡತೊಂದು ಉಪ್ಪಡು ಪಂದ ಪನೊಂದು ಮಾತೆರ್ನ ಪರವಾದ ಎಡ್ಡೆಪ್ಪನು ಬೇಕೊಂದಲ್ಲ